ಹಲೋ ಪಣುಮೆ ಬಾಲು, ಇಲ್ಲೊಂದು ರೆಡ್ ಕೇಸ. ಸರಿ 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 ಇತ್ತೆ ಬತ್ತವ ಬಾಲು. ಇಲ್ಲೊಂದು ರೆಡ್ ಕೇಸ್ಗೆಯಾ ಕೊರೋನಾ ಕೇಸ್ ನಮ್ಮ ಊರುಗಳು ಎತ್ತನ ಮಾರ್ರೆ. ಇತ್ತ ನಮ್ಮ ಬಾಲುಗೊಂದು ಹೆಲ್ಪ್ ಮಲ್ಪೊಡು ಮಾರ್ರೆ. ಪೋಯ್ ಪೋಯ್ ಪೋಪುನ ಬುರ್ಚಿ ಅವ್ರು ರೋಗ ಸ್ಪ್ರೆಡ್ ಆಪುಂಡು. ಎಂಕ ಫ್ಯಾಮಿಲಿ ಉಂಡಿಯಾ? ಫ್ಯಾಮಿಲಿ ಎಂಕ್ಲೆಗ್ಲ ಉಂಡಿಯೇ ಈರೆಗ ಮಾಂತ್ರಾತ್ ಎಂಕ್ಲ ಉಂಡು ದೇ ಅಯ್ಯ ಪರ್ನಗ ಮಾಂತ್ರಾತ್ ಫ್ರೆಂಡ್ ಇತ್ತೆಲ್ಲ ನಂಗೆ ಫ್ರೆಂಡ್ ನಮ್ಮ ತಲೆ ಹೆಲ್ಪ್ ಮಲ್ಪುಗ ಪೋಯ್ ನಮ್ಮ ಮಾಸ್ಕ್ ಸ್ಯಾನಿಟೈಸರ್ ಪೂರ ಉಂಡತ ಪೋಯ್ ಬಲೆ. ಸರಿ ಪೋಯ್ ಮರೆ ಒಂಜಿ ಹೆಲ್ಪ್ ಮಲ್ಪುಗ. ಅದ ಮಾರ ಇಲ್ಲಲ್ ರಡ್ಡ್ ಕೇಸ್ ಇತ್ತನಲ್ಲ ಬಾರಿ ಖುಷಿಟ್ಟುಲ್ಲಿ ಕೇಸ್ ದಾದಂಡು ಬಂಗಾಗ ಲೇಟ್ ಆಗ ಬಿಯರ್ ಕೇಸ್ ಖಾಲಿ ಅಂಡ್ ಓ ಬಿಯರ್ ಕೇಸಾ? ಬಿಯರ್ ಕೇಸ